ಮೂತಿಲಿ ಪಾಪ ಹಾಯ್ ಮಪ್ಲೆ hi hi welcome to YouTube channel. ಏಯ್ ಫೋನ್ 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 ಮೂಸುನ್ ಕೂಡ ಶುಗರ್ ಫ್ರೀ ಶುಗರ್ ಫ್ರೀ ದೊಡ್ಡ ದೊಡ್ಡ ಪಾಪಲೇರು Welcome back to our new vlog. So yes, ಕರ್ದ ಐಟಮ್ ಪ್ರತಿಪತ್ತ ನಿಗ್ಲೆ ತೀತದ. ಸೊ ಕಡೆ ಮಸ್ತ್ ಆಯ್ತದ ಈ ಬ್ಲಾಗ್. ಸೊ ಕೂಲಿ ಒಂದು ಟೆಂಪ್ರರಿ, ನಾನು 2 ಡೇಸ್ ಬಿಟ್ಟು ಪರ್ಮನೆಂಟ್ ಆಪುಂಡು. ಸೊ ಎಸ್, ಸೊ ಇನ್ನು ನಮ್ಮ ಫೋನ್ ನಿಗ್ಲೆ ಆಲ್ರೆಡಿ ತಮ್ಮನೆ ಅಂತ ಗೊತ್ತಾದಿಪ್ಪು. ಜಗಳ ಅರ್ಧಚಿ ಅರ್ಧಚಿ. ಸೊ ನಮ್ಮ ಇನ್ನು ಫೋನ್ ಮಾತಾಡ ಮಾತಾ ಗಾರ್ಡನ್ಸ್ಗೆ. ಸೊ ಎಸ್, ಕಂಟಿನ್ಯೂಸ್ ಪ್ಲೇ 15 ಆತಡು ತುಷಾರ್ ಜಾಲರ್ ತಂದುಲ್ಲೆ ಆ್ಯಂಡ್ the so ಮಾಮಿಲ ಅಮ್ಮಲ ಕುಂಟಾಡ್ತಂದುಲ್ಲೇರು ತುಷಾರಣ್ಣ ಅದ ಒಂದು ಇಲ್ಲ ಪೋಂಡಾಗ ಜೀನ್ಸ್ ಪತ್ತ ಹುಡುಗ ನಿನ್ನ. ಸೊ ಉಲಾಯ್ ಪೋಯಿ ಪೂರ ದಾನಿ ತುಕ್ಕ ಕೊಡನೆಲ್ಲ ಪೇಂಟ್ ಹಾಕೊಂಡು ಆ ರೂಮ್ ತೋಜಿ ಬಾತೀನಿ. Wait, I will show you this room. ದಾದಾ ಸೊ ಕೊಡ್ದ ರೂಮ್ ಇಂಚ ಆತನ್ ದಾದಂಡ 90 ಪಾಡ್ದಾನೆ. ಹೌದಾ ಬ್ಲಾಗ್ ಜಿ ಜಿ ಇರ್ಬೇಕು. ಭಗವಾನ್ ವಿಷ್ಣು ಅವ್ವ. ಹ್ಞೂ ಒಂದು ರೂಮ್ ದಾದಾಡ ಕಜದೆ ಪುನಃ ದಾಲೆಜ್ಜಿ ಬಟ್ಟಿ ಪಾಪ ಬಟ್ಟಿ ಕೊರ್ಲ ಈಗ ಕಜ ಆ ಕಜ ಕೊರ್ನ ಮೂರುಂಟು. ಒಂದು ಸೆಕೆಂಡ್. ಸೊ ಬಕ್ಕ ಸಿಕ್ಕ ಗೈಸ್ ಏನು ಚಿಕ್ಕಲ್ಲಿ ಚೋಚಿದರು ದೊಡ್ಡ ಮೂರು ಚೋಚಿದರು. Shami aunty is busy here, cooking specialist. ಹಾಂ ನಮ್ಮ ಮೂರು ತುಷಾರ್ ಕಾಜ ಪುನಃ. ಹೌದು ಗೈಸ್ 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 ಗೈಸ್. So ನಮ್ಮ ಪ್ಯಾಕಿಂಗ್ ಅವನು ತೋಚಿಪವೆ ಹಂಗಾದ್ರೆ ಮಾತಾಡೋದು ಆಟೋಗ ಅವನಿ. ಏಯ್ ಮೂತಿಲಿ ಪಾಪ ಹಾಯ್ ಮಪ್ಲೆ hi hi welcome to YouTube channel. ಏಯ್ ಫೋನ್ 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 ಒಂದು ಕೊಂಕು ಒಬ್ಬ ಖಾಚ್ ಫಲವಾತಣ್. ಸೊ ನಮ್ಮ ಬಕ್ಕ ಸಿಕ್ಕ. ಸೊ ಒಂದು ಪೂರ ಜೂಡ್ ಆಗತ್ತೆ ಮೊರಣ ಕರೆಕ್ಟ್ ತೋಜೆ ಪಾದಜೆ ಒಂದಂಗಿ. Then this ಒಂದು ಹತ್ತು ಬಕ್ಕ ಒಂದು ಕೆಲವೊಂಜಿ ಉಂಟು ಬಕ್ಕ ಸೂಪಕ್ಕ ಪಾ. ಸೊ ಇದಕ್ಕೆ ಅಂಚ್ ಸೈಡ್ ಅದ ಅಪ್ಪು ಅವನಿ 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 ಏರ್ಬಿದ್ ನಾವು. ಛೇ ಕ್ಲೀನ್ ಪಂದತ್ತು ಅಂದೆ ಅಂದೆ. ಆತು ತೋಜುಂಡು. ಹಾ ಹೋಯ್ ಐಕ್ ದಾದ ಬಂಜೆ ತಿರಿರ ತಿಕ್ಕುಜ ಕ್ವಾರ್ಟರ್ ಇಂಚ್ ಬೈದು. ರಸ್ಕ್ ಮೀನು ಕೊಡ್ತೋಡು ತಿಂತು ರಸ್ಕ್ ಉಂಟು. ರಸ್ಕ್ ಬಿಸ್ಕೆಟ್ ಉಂಡು. ಬಿಸ್ಕೆಟ್. ಭುವಿ ಅಯ್ಯೋ ಬಿಸ್ಕೆಟ್ ಒನ್ ಸೆಕೆಂಡ್. ಭುವಿ ಭುವಿ ದೊಡ್ಡ ಇಸ್ಟ್ here ಭುವಿ ಅವು ಆಯ್ತು ತಿರ್ತೊಂಜಿ ಬಿಸ್ಕೆಟ್ ಉಂಟು ಕೊಡೊಂಜಿ ಬಿಸ್ಕೆಟ್ ತಿರ್ತಿರು ಒಂದು ಒಂದು ಬಿಸ್ಕೆಟ್ ಅಪ್ಪ ಅವಿನ ಓಪನ್ ಮಲ್ಪು ಬಾಯ್ ಓಪನ್ ಹಾಕು. ಸೊ ಗೆಸ್ಟ್ ಗೆಸ್ಟ್ ಅತ್ತು ಇಲ್ಲ ಬೈದ ಬಿನ್ನಿರ್ ಹೊಸ ಬಿನ್ನಿ ಇದೆ ಒಂದು ತಿನ್ ಮೆಗ್ಗ ಕೊರ್ಮಾರಯ್ಯ ಆಯ್ ಬರ್ಚ್ ಮೇಡ ಒಂಜಿ ಫೋರ್ಸ್ ತಿನ್ಪವನದ. ಅವ ಮುಜ್ಜಿಗೆ ಅಂತೆ ಒಂಜ್ ಅವ್ಲಿ ಕೋಡ್ರಿಂಚಿ ಬೈದಿನಿ ಮಂಗೆ ಐಕ್ ಬಂಜಿದಾಲ ಇಜ್ಜ ಅಂತ ಮೂಲೆಕ್ಕ ಆ ಹಾ ಐಕ ಆ ಒಂಜಿ ವರ್ಡ್ ಆಯ್ತು ಎಂಚ ಕೊರ್ಪಿನ ಜೀಜು ಅವಿ ಎಂಚ ಕೊರ್ಪಿನಿ ಅಲ್ಪ ಗೋಯ್ಡ್ ದಿಕ್ಕನ ಆಯ್ತು ಆರು ಜೀಜು ಕೈಟ್ ರೆಡ್ ಕೊರ್ ಮೆಲ್ಲ ಅಂದು ಇಂದೆ ಕೋಡೆ ಮೂಲೆ ತಿರ್ತೆ ಕೊಲ್ದಿತ್ತಂಡು ಹಾಂ ಪೋಡ್ ಜಿ ಅಲ್ದಿಲೆ ಹಾಂ ಕೋಡೆ ಅವಳು ಟಾಯ್ಲೆಟ್ ಬಿರೋ ಉಂತಿತ್ತು ಮೂಲೆ ಇತ್ತು ಫಸ್ಟ್ ಪಕ್ಕ. ಹಾಂ ಹಾಂ. ಸೊ ಜನಸಾಗರ ಸೇರಿದೆ ಮಂಗ ನೋಡಲಿಕ್ಕೆ. ಜೊತೆ ಕಿಚ್ಚನ ಜೊತೆ ಆಯ್ತು ದೊಡ್ಡ ಕೊಟ್ಟು ದೊಡ್ಡನ ಉಂಟಾ ಆಡ ಕೊಡ್ದು ಬಿಡ್ಲಾ ಭೂವಿ ಆಡ ದೊಡ್ಡ ಕೊಡ್ದು ಬಿಡ್ಲ ಆ ದಿವ್ಯ ಆ ತಿನ್ನೂರು ಅವು ಒಂದು ಶುಗರ್ ಫ್ರೀ. ಸೊ ಬಕ್ಕ ಸಿಕ್ಕು ರೆಡಿ ಆದ. ಸವಿತಾ ಮಾಂಡ್ರೆ ಬೈದು ನರೇನ್ ತೋಚಿ ಪದ ಸವಿತಾ ಮಾಂಡ್ರೆ ಸವಿತಾ ಮಾಮಿ ಮಾಮಿ ತಪುಚಿ ಅಮ್ಮ ಶಾಮ್ಯಾಡಿ ಬೇಡಿ ಬೇಡಿ ಕ್ವೀನ್ ಪಾದಾಂತಿನಾರ್. ಹಲೋ ತಿನ್ನು ಮಾರಾಯ ನಿನ್ನ ನೇರ್ಲ ಎಂಕುಲು ಮಲ್ಪುಚ ಮೂಸುನ್ ಕೂಡ ಶುಗರ್ ಫ್ರೀ ಶುಗರ್ ಫ್ರೀ ನಿಕ್ಕೆ ತಿಂಡ್ರೆಗೆ ಶುಗರ್ ದಾಗ್ಲೆಗೆ ಎಷ್ಟು ಶೋಕ್ ಆತೆ ಕ್ಲೀನ್ ತುಲ. ಹ್ಮ್ ತಿನ್ ತಿನ್ ಶುಗರ್ ಫ್ರೀ ಅವು. ಪುಣಂಚೆನಿ ನಮ್ಮಂತ ಕಟೀಲ್ ದೇವಸ್ಥಾನ ಪೋದು ಕಾರ್ ಪೂಜೆ ಮಲ್ಪರುಂಡು ಗಾಡಿ ಪೂಜೆ ಮಲ್ತು ಬಕ್ಕ ಮಾತಾ ರೆಸಾರ್ಟ್ ಪೋಯ್. ಸೊ ಕಟೀಲ್ ದೇವಸ್ಥಾನ ಪೋದು ಸಿಕ್ಕ ಮಂಗಿ ಅದ ಮೂಲ ಮಂಗಿ ತಿರ್ತು ಅತ್ತನೆ ಕಲ. ಅಮ್ಮಲ್ಲ ಪಾಪಲ್ಲ ಬೋಲ ಇಜ್ಜ ಎಡ ಫಿರವ್ ಡೋರ್ ಪಾಡ್ಲಮ್ಮ ಹಾಂ ಅಂದ್ ಬಟ್ ಗಾಡಿ ಬರ್ತಾ ಹಾಂ ಇಲ್ಲ ಬರ್ತಾರೆ. Guys, welcome back to our new vlog. So ನಮ್ಮ ಫ್ಯಾಮಿಲಿ ಪ್ರಪೋಂದಲ ಮಾತ ಗಾರ್ಡನ್ಸ್. ಓಕೆ ನಾನು ಫೋಟೋ ದತ್ತಿ ಅಕ್ಕ ಪೂರ ಜನ ಸಾಧ್ಯ ಆನಂದ ಅಂಡ ಒಂಜಿ ಅಧ್ಯಯನ ಪ್ರವಾಸದ ಪ್ಲಾನ್ ಮಂತ್ರ ಒಂದು ಉಂಡಿತ್ತೆ. ವಾಕಿಂಗ್ ಸೋನು ವಾಟ್ಸಪ್ ಗಿರ್ನ ಪುದರ್ ವಿಳಾಸ ಏತ್ ಜಾಗ ಉಂಡು ಒಂಜಿ ಏತ್ ಗಿಡ ತಂತಾರನ್ನು 8x8 ಅತ್ತನ 9 ಪ್ಯಾಕ ಪುರ ಉಂದಾಂಡ್ ಲಗೇಜ್ ಪುರ ಅದಿದಂಡ ಅದಾಂಡ್. ಸರ್ ನಾನೊಂಜಿ ದೊಡ್ಡ ನೋಡಿ ಫರ್ದಪ್ಪಗ ಬಕ್ಕ ಪೋಪಿದ್ದೆ ರೆಡಿ ಅವನುಂಡು ದೊಡ್ಡ ದೊಡ್ಡ ಪಾಪಲೇರು ಒಂದು ಜಸ್ಟ್ ಪನ್ಪಿನ್ ಯೂಟ್ಯೂಬ್. ಸೊ ಪೂರ ಅಡ್ಜಸ್ಟ್ ಆವಂದ್ರೆ ಒರಿ ಪೂರ ಒಳ್ಳೆ ಪೂರ ಅಡ್ಜಸ್ಟ್ ಆವಂದ್ರೆ. ಅಡ್ಜಸ್ಟ್ ಆವುದಲ್ಲ, ಬಾರಿ ಗಮ್ಮತ್ತು. ಇನ್ನು ಆಂಕರ್ ಬತ್ತು ನಮ್ಮ ರಾಮ್ ಕುಮಾರ್ ಮಾರ್ನಾಡು ನಮ್ಮೊಟ್ಟಿಗೆ. ಆ ರೈಟ್ ಬರ್ಪೇರು 1 2 3 4 5. ಆ ಆಯ್ತೆ ಅಕ್ಕ ಇದ್ರ ಉಂಟ್ಲಾ ಯಾನ್ ಬರಡು ಒಂದಿಟ್ಟು. ಪಾಪ ಜೋಕುಲ್ ಪೂರ ಚಿಕ್ಕ ಗಾಡಿಯಾ. ಇರ್ಮೂಲ ಮನುಷ್ಯ is missing ತೆಲ್ಪಾಡಿಗೆ ಒಂದು. ಸೊ ಒಂಜಿ ಟ್ರಿಪ್ ಆಡ್ಡೆ ಬೋತಾಡ ನಮಕಲ್ಲೇ. ಸೊ ನಮ್ಮ ಮೂಲೊಂಜಿ ಅಲ್ಪ ಒಂಜಿ ಮಾಮಿ ಐಟ್ ಹೋಗ್ಬೇರ. ಹಾಂ ಹಾಂ Sonu Nigam, Tushar Anchan, Vaishu Anchan, Taranath Anchan, Vignesh Anchan, Chandravati, Savita, Sharmila, Bhuvi Anchan, Deepika Anchan and Rajat Pujari. So guys, ನಮ್ಮೆಲ್ಲದ ಪೆದಾಡಿಯ ನಮ್ಮ ಪೋಯ್ ಒಂದು ಕ್ಯಾಪ್ಚರ್ ಮಲ್ಪೆ. ಸೊ ನಮ್ಮ ರಜತ್ ಅಣ್ಣ ಎಲ್ಲೇರು. ಹಾ 3 2 1 ಹುರ್ರೇ! ಇತ್ತ ಹುರ್ರೆ ಅಲ್ವ ಜತ್ತಿ ಪೂಜಾರ್ತಾರೆ. ಸೊ ನಮ್ಮ ಪೋದು ಸಿಗ ಗೈಸ್ ವೇಟು ಮಾತಾಡೋ ರೆಸಾರ್ಟ್ ಸೆ ಒಂದು ಚಿರ್ಲಾಲೆ. ನೀಡು ಮುರ್ಕಾವಡ ನಿನಗ್ಲೆ ನೀನಿ ನಾರಕ್ಕ. ಗೈಸ್ ಇಂಚಿನ ಪೆತ್ತನಗ್ಲೆ ತತ್ತದ ಲೆಸ ಬರ್ದಿ ನೆಕ್ಸ್ಟ್ ಟೈಮ್ ವಯಸ್ಸಿನ ಎದುರು ಒಂದು ತುಚರ್ ಬೂಸ್. ಬ್ಲಾಗರ್ ಬೈದೇರ್ ದಂಡ ಜನ. ಸೊ ಎಂಗಲ ಒಂಜಿ ಟೀಮ್ ಅಂಚಿಡು ಉಂಡು ಬಕ್ಕ ಒಂಜಿ ಪೆತ್ತ ಟೀಮ್ ಒಂದೊಂಜಿ ಪೂರ ಪೂರ ಒಂದ ಪೆಟ್ಟೆ ಜೀವಲೆ ಗಾಯ್ಸ್ ಪೇಜ್ ನಿಜ್ಜವು ರಡ್ಡು. ಏ ಸೋನು ನಿಗಮ್ ಒಂದು ಸಾಂಗ್ ಪನೆ ಉಂಬೆ ಜೆಪ್ಪೆರೆ ಬೋತೆ ಗಾಯ್ಸ್ ಜೀವಾಲೆ. ಸೊ Hurray! Biryani ಬರ್ತಂಡು ಅಗ್ಲ ವೆಜ್ ಬಿರಿಯಾನಿ. ವೆಜ್ ಬಿರಿಯಾನಿ ಅಲ್ಲಿ ಪರಾಟ. ಹೋಟೆಲ್ಗೆ ಒಂದು ಬಕ್ಕ ರೆಸಾರ್ಟ್ಗೆ ಹೋಗಿ. ಸೊ ಒಳ್ಳೆ ಮಾಮಿ. ಸೊ ಗೈಸ್ ನಾವು ವೇಟಿಂಗ್ ಮಾಡ್ತಂದ್ಲ ವನಸ್ಸಿಗೆ. ತಿನ್ನೋದು ಸ್ಟಾರ್ಟ್ ಮಾಡಿ ನಮ್ಮ ಅಲ್ಪ ಸಾಂಡ್ ನನ್ನ ಪಿದಡ್ನು ಮಾತಾ ರೆಸಾರ್ಟ್ ಗೈಸ್. ಮಾತಾ ಸವಿತಕ್ಕ they ಬಕ್ಕ ತಿರ್ಗಲಿ ಪೂತು ಬರ್ರೆ they ಪೊಂಜನಗಳ ಸತ್ ಒಂದೇ ಪ್ರಾಬ್ಲಮ್ ಪೂತು ಬರ ಸ್ಟಾರ್ಟ್ ಮಾಡಿ ಐಕೆತ ಶೋಕುಂಡ್ ಬಂದೆ ಬುಕ್ ಮಾಡ್ತಿಂತ. Oh my God, ಇಚ್ಚೆ ಉಂಡ. ಓ ಮೈ ಗಾಡ್.